ಮಾತಾರಿಕ್ಲ ಮಾತಾಡ್ಲ ಎಂಚಲ್ಲರು ಏನಿ ಬರ್ಡೇ ಅಂಚ ಟೆಂಪಲ್ಗೆ ಪೋಂದುಲ್ಲೆ ಅಂಚ ಯಾನಿಕ ಟೆಂಪಲ್ಡಲ್ಲೇ ಜೋರು ಪಾತ್ರಲೆ ಕಲೆಜಿ ಅಂಚ ಬರ್ಡೇ ಬರ್ತೀನಿ ಆಮೇಲೆ ಸೇವೆ ಮನ್ಪುಡು ನೆಂತೆ ಮಂಚ ಕಜ್ಜಾಯಿನಿ ಅಂಚ ರಶೀದಿ ಬರಿಪುನಗಲ್ಲ ಇರ್ಲಿಚ್ಚಿರು ಅಂಚ ಅದು ಭತ್ತದ ಕೈ ಮುಗಿತು ಸೀದಾ ಪೋಪುನ್ನಿ ಅಂಚ ಇಲ್ಲೆಲ್ಲ ಚೂರು ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಮತ್ತೊಂದು ಚೂರತ್ತು ಮಸ್ತುಂಡು ಅಂಚ ಬುಕ್ಕ ಏನನ್ನು ಏರು ವಿಡಿಯೋ ಮುಟ್ಟ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಕ್ಲು ಸಬ್ಸ್ಕ್ರೈಬ್ ಮಾಡ್ತೀನಿ ನೋಡ್ರಿ ಎಂಗೆ ವೀಡಿಯೋ ಎಂಚ ಮಲ್ಪೊಡು ಗೊತ್ತಾವಂತಿಜ್ಜಿ ಅಂಚ ಎಂಗೆ ಕಾಲೇಜ್ ಹೋನಾಗ ಬುಕ್ಕ ಬಂಗಾಪುನ ಆಡ್ಲ ಮಲ್ಪುತಾನ್ ಮಲ್ತನ ಮಲ್ಪೊಡು ನಾನು ವೀಡಿಯೋ ಮಂತ್ ಪಾಡ್ತೇನೆ ಮಸ್ತ್ ದಿನ ದಿಕ್ಕಂಡು ಯಾನು ವೀಡಿಯೋ ಮತ್ತು ಮನ್ಪಂದೆ ಅಂಚ ನೀ ಸಂಡೇ ಬುಕ್ಕ ಏನ ಬರ್ಡೇ ಇಲ್ಲ ಅಂಚ ಯಾನೊಂದು ವೀಡಿಯೋ ಮನ್ಪುಕ ಅಂದ ಅಂಚ ಏನು ವೀಡಿಯೋ ಮನ್ಪಿನ ಅಂಚ ರೆಡ್ ಟೆಂಪಲ್ ಪೋಯತ್ತೆ ಬುಕ್ಕೊಂಜಿ ಅನ್ನಿತ್ತು ಒಂಜಿ ಪ್ಲೇಸ್ ಕೋಪೆ ಅಲ್ಪ ತೊಯ್ಕೊಪೆ ಅವು ಗೆಲದ್ವಾರ ಗುಹೆ ಅಂದ್ ಪಂಡಿದ್ದು ಆ ಪ್ಲೇಸದ ಪುದರ್ ಏನು ಅಲ್ಪದ ವೀಡಿಯೋ ಮಾತ್ರ ತೊಯ್ಕೊಪೆ ಅವು ವೀಡಿಯೋ ಮಾತ್ರ ಮನ್ಪೆ ದಯ ಬಂಟಲ್ಲಿ ಜನ ಇರ್ತಾರೆ ಇಂಕಲ್ಲಿ ಪಾತ್ರ ಸರಿ ಆಪುಜಿ ಅಂಚ ಅವು ಕಾಶಿಗೆ ಪೋಪುನ ದುಂಬೈಟ್ ಆ ಗುಹೆಟ್ಟು ಕಾಶಿಗೆ ಪೋಂತಿದ್ದೇರು ನಂತಿರು ಎಂಕ್ ಮುಲ್ಪ ಸರಿ ಕಟ್ಟು ವೀಡಿಯೋ ಸಮೇತ ಅಂತಾರೆ ಅಪ್ಪಿ ನೀ ಸಂಡೇ ಆತ ರಶ್ ಬುಕ್ಕ ಎಂಕ್ ಮಲ್ಲ ದೇವಸ್ಥಾನ ಪೋಯರ ಮನ ಸಿಕ್ಕಂದು ಅಲ್ಪ ನೀ ಸಂಡೇ ಆಯ್ತು ಹೇಳಿದಾರ ಮಸ್ತ್ ಟೂರಿಸ್ಟ್ ಮತ್ತು ಬತ್ತಿಪ್ಪೇರು ಎಂಕಂಚ ವೀಡಿಯೋ ಮಾಡ್ತಾರೆ ಆ ಒಂದು ಎತ್ತುಲೆ ಅಲ್ಲೇ ಪೋಪುನ ಮತ್ತು ಸೌಂಡಿಗೆ ಅಂಚೆ ಎಂಕ್ ವೀಡಿಯೋ ಮತ್ತು ಮಂತರ ಆಯ್ಚಿ ಮಾತೆಲ್ಲ ಒಂದಿಪ್ಪೇರ ಅವು ರಡ್ ಜನ ಇತ್ತನ ಇಂಚಾನ ಹಾಕೊಂಡು ಒರ್ತಿ ಪೋಂದಿತ್ತನ ಮಾತೆಲ್ಲ ಹಂಗೆ ಒಂದಿಪ್ಪೇರತ ಎಂಕ ಅವು ಸರಿ ಆಪುಜಿ ಅಂಚೆ ಏನು ಮೂಲೆ ಇರ್ಲಿಜ್ಜೇರು ಜನ ಅಲ್ಲೇ ರಾತ್ರಿ ಅಂಚೆ ಏನು ವೀಡಿಯೋ ಮಂತರ ಸುರು ಮಂದಿನ ಇಜ್ಜನ ಏನು ಮನ್ಪಿದ್ದಿದ್ದೇನೆ ಧರ್ಮ ಮೊಬೈಲ್ ಬಂತು ನಾನು ಒಂದಿತ್ತಂದ್ರೆ ಒಂಥರ ಬೇಜಾರ నేను ವೀಡಿಯೋ ಮನ್ಪೊಡು ನಾಡ ಅವಂತಿಜ್ಜಿ ಅವಲ ಸಬ್ಸ್ಕ್ರೈಬರ್ ಅಂತ ಅವಂತಿಜ್ಜಿ ಅದು ಸಬ್ಸ್ಕ್ರೈಬರ್ ಆಯ್ಯಾರ ಏನು ವೀಡಿಯೋ ಎಲ್ಲ ಪಾಡೊಂದಿಜ್ಜಿ ಅಂಚ ಏನು ನಾನು ವೀಡಿಯೋ ಪಾಡ್ಪೆ ಏನು ಕುಕಿಂಗ್ ವಿತೌಟ್ ಫೈರ್ ಒಂದೊಂಜಿ ಇಂದುಂಡು ಮುರನಿ ಮಂತಿತ್ತೆ ಎಂಕಲ್ಲ ಐಟೆಂಕಲ್ಲ ಫಸ್ಟ್ ಪ್ಲೇಸ್ ಬತ್ತಿತ್ತ ಒಂಜಿ ಆಜಿ ಐಟಮ್ ಅಂತಿತ್ತ ಏನು ಐಟಮ್ಗ ಮಲ್ತು ಪಾಡುವೆ ಅಂಚ ಬೊಕ್ಕ ಏನೊಟ್ಟಿಗೆ ಎಲ್ಲ ಬೈಚಿರು ಪಂಟೆ ನೀ ಸಂಡೇ ಆಯ್ತಾ ಯಾನು ಮುಪ್ಪರ್ತು ಬೆಳಂದೂರು ಕಾಲೇಜ್ ಪೋಪುನ ಅಂಚೆ ಎಂಕ್ ಫ್ರೆಂಡ್ಸ್ ಮತ್ತು ಅಂಚಿಗೆ ಒಲ್ಲೆರು ಇಂಚಿ ಬರ್ರ ಒಂದು ಪಾಪ ಜನ ಬತ್ತದ್ವೇರದ ಅನ್ನ ಎಂಗೆಲ್ಲರೂ ಪ್ಲ್ಯಾನ್ ಪಾಡ್ತಿತ್ತ ಒಂಜಿ ಪಾರ್ಕ್ ಉಂಡು ಮುಲ್ಪ ಮುರನಿ ಒಂಜಿ ವೀಡಿಯೋ ಪಾಡ್ತಿತ್ತ ಅಡೆ ಬರೋದು ಮಾಂತೇರ್ಲ ಅಂದು ಅಂಡ ಆಯ್ಜಿ ಬರ್ರ ಇಂಚ ಏನೊಂಜಿ ಪ್ಲೇಸ್ ತೊಜ್ಪವೆ ಅಂತ ಬಂದಿತ್ತದ ಅವು ಒಂದು ಮೂಲುಂಡು ಯಾನ್ ತೊಜ್ಪವೆ ಒಂದು ನಿಮಿಷ ಬರ್ರಿ ಅಂಕಲ್ ಫ್ರೀಯರುತ್ತೆ ಈ ಪ್ಲೇಸ್ ಎಂಚುಂಡು ಅಂದೇನು ಉಲಾಯಿ ಪೋಂಡ ಕಾಶಿಗೆ ಪೋಯರಾಪುನೊಂದು ಬನ್ನೊಂದಿತ್ತೇರು ಅಂಚ ಒಂದು ತಿರ್ತಂದೇನು ಉಲಾಯಿ ಉಂಡತ್ತ ನೀರು ಮತ್ತೊಂದುಗೆ ಅಂಚದ ಹಿಂಜೆ ಉಲಾಯಿ ಪೋಂಡ ಅಲ್ಪ ದಾದಪ್ಪ ಒಂದು ಮರಿ ಹುಚ್ಚು ಮತ್ತೆ ಮಾಡ್ಕೊಂಡು ಒಂದು ಬನ್ನೊಂದಿತ್ತೇರು ಅಂಚ ಎಂಕ್ಲ ಮರಿ ನಂತನ ಕೆಲವು ತಕ್ಕ ಹುಚ್ಚು ನಂತೇರು ಅಂಚ ಹುಚ್ಚು ಮತ್ತೆ ಬರ್ಕೊಂಡ್ಗೆ ಅಂಚ ಬೊಡಿಗೆ ಅವನೊಂದು ನಿಂಗೆ ಏನೋಡು ತೀಪುನು ಅಂಚ ಏನು ಆಯ್ನಾತು ವೀಡಿಯೋ ಮಂತೆ ನನ್ನವರ ಏನು ವೀಡಿಯೋ ಮಂತೆ ಸರಿಯಾದ ಓಕೆನಾ
ಬಾಯ್ ಮಾತೆರಿಗ್ಲ ಎನ್ನ ನಿಗ್ಲಗ್ಗಿದಾಗ ಮಾತೆರ್ಲ ಒಂದು ಬೇರಿಂದ ಮೆಂಚಿ ಸಾವು ಪೋಲ ಯಾನು ದೇವಸ್ಥಾನ ಮತ್ತೆ ಪೋದು ಬತ್ತೆ ಅಂಚೆಲ್ಲಡ್ಗುಲು ಒಂದೆ ಅಂಚ ನನ್ನ ಗಿಫ್ಟ್ ತಿಕ್ಕನೇನು ಮತ್ತೆ ಒಂಜಿ ತೊಯ್ಪಕ್ಕ ಗಿಫ್ಟ್ ಹೆಚ್ಚದಲ್ಲ ತಿಕ್ಕದು ರಡ್ಡು ತಿಕ್ಕುತ್ತುಂಡು ಅಂಚ ಐನೂರು ತೊಯ್ಪಕ್ಕ ಅಂದು ಅಂಚ ಬುಕ್ಕೇನಿ ಸಂಡೆ ಅಲ್ಲತ್ತ ಅಂಚ ಬುಕ್ಕ ನನ್ನ ಕಜಿಪ್ಪು ಮತ್ತು ಆವಡತಿ ಬುಕ್ಕಿಂಗ್ ಕಲ್ಪ ವೀಡಿಯೋ ಮನ್ಪೇರ ಸರಿ ಆವಂತಿಜ್ಜನು ಪಂಟ ಅಲ್ಲಿ ಆಪೇಟ್ ಈಪೇಟ್ ಮತ್ತು ಜನ ಪೋಂತಿತ್ತೀರಿ ಮಾತೆಲ್ಲ ತೋಂತೀರಿ ಅವ್ರು ರಡ್ಡು ಜನ ಇತ್ತನ ಸರಿ ಆಪುಂಡು ನೀವು ಒಟ್ಟಿ ಇತ್ತನ ಉಂಡದ ಆಗ್ಲು ತುಪೇರ ಮುಗ್ಲು ತುಪೇರ ಅಂದ ಅವಂತಿತ್ತಂಡು ಅಂಚೆ ಹೆಂಗು ವೀಡಿಯೋ ಮನ್ಪೇರ್ನೆ ಅವಂತಿಜ್ಜಂಡು ಅಂಚ ಬುಕ್ಕ ಅಕ್ಕ ಬತ್ತನಲ್ಲೇ ಮರ್ಯಾದೆ ಅಲ್ಲ ಸೀದು ಬಲ್ತಂದು ಹೋಗ್ಬಲ್ಲ ಏನು ಬೇರೆ ಹೊಡ್ತೀವಕ್ಕೆ ಅಲ್ಲಿ ಬತ್ತಲ್ಲ ಪ್ರಯೋಜನ ಹೆಚ್ಚಿ ಅಂಚ ಯಾನು ಗಿಫ್ಟ್ ಮಾತಾಯ್ತು ತೋಜ್ಪವೆ ತೂಲೆ ಎಂಚೊಂದೊಂದು ಯಾನೆ ತೂತುಜಿ ಗಿಫ್ಟ್ ಎಂಚೊಂದೊಂದು ಅಂಚ ತೋಜ್ಪಬೇಕ ಒಂದೊಂಜಿ ಗಿಫ್ಟ್ ಒಂದು ನನ್ನ ಫ್ರೆಂಡ್ ಕೊರ್ನ ಬೆಸ್ಟ್ ಫ್ರೆಂಡ್ ಕೊರ್ನ ಒಂದು ವಾಚ್ ಮೊಬೈಲ್ ವಾಚ್ ಒಂದು ಅವೇನಿತ್ತು ಚೂರು ಓಪನ್ ಬಂದಿತ್ತೆ ಸಡನ್ ಇಂಚ ಇತ್ತು ದೆತ್ತನ ಇದು ಇಟ್ಟು ದೆಪ್ಪನಂದು ಗೊತ್ತಾ ಅಂತಿಜ್ಜಿ ಒಂದು ಒಂಜಿ ಗಿಫ್ಟ್ ಅಂದೇನು ಬೆಸ್ಟ್ ಫ್ರೆಂಡ್ ಕೊರ್ನ ಮೊಬೈಲ್ ವಾಚ್ ಶೋಕುಂಡ ನನ್ನ ಬೆಸ್ಟ್ ಫ್ರೆಂಡ್ ಕೊರ್ನ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಬೆಸ್ಟ್ ಫ್ರೆಂಡ್ ಅಂಚ ಸೋಕುಂಡದ ಅಂಚ ನಾನೊಂಜಿ ಗಿಫ್ಟ್ ಇಂದುಲ್ಲ ನಂಜಿ ಫ್ರೆಂಡ್ ಕೊರ್ನ ಒಂದು ಕೋಡೆನೆ ಕೊಡ್ತೀರಿ ನನ್ನ ಬರ್ಡೇನಿ ತಗಲಿಗಿನಿ ಕುಡ್ಸೋತಿಜ್ಜನ ತೋಜನ ಕೋಡೆನೆ ಕೊರಿಯರ ಡ್ರೆಸ್ ಕೊಡ್ತೀರ ಒಂದು ಟಾಪ್ ಅಂತಲೇ ಹೆಡ್ ಹ್ಯಾಂಡ್ ಎಲ್ಲ ಸೈಜ್ ತಾಯ್ತಿಕವಿ ಎಲ್ಲ ಸೈಜ್ ಅಲ್ಲ ಬೇತೇನೆ ವಿಡಿಯೋಗ್ರಾಫರ್ ಪಾತೆರ್ನ ಜಾಸ್ತಿ ಅವ ಏನಡ ಹೆಡ್ ಹ್ಯಾಂಡಾ ಹೆಂಗೆ ಇಷ್ಟ ಅಂದರೆ ಥ್ಯಾಂಕ್ ಯು ಫ್ರೆಂಡ್ ಏನಕ್ಕ ಬಂಡಲ್ಲ ಕೋಡೆನೆ ಒಂದು ಹೊರ ತುಲ ಅಂದ ಅಲ್ಲಿಗೆ ಭಯಂಕರ ಅರ್ಜೆಂಟ್ ಒಂದಿತ್ತಂದು ಏನೆಲ್ಲ ಕಾಗ್ಮಂಟ್ನಾಗ ದೊಜ್ಪವೆ ಅಪಗ ತುಲ ಅನ್ನೋದಿತ್ತೆ ಅಷ್ಟು ಪ್ಯಾಂಟ್ ಒಂದು ಇಲಾಸ್ಟಿಕ್ ಬರ್ತದೆ ಶೋಕೊಂಡು ಹಿಂಗೆ ಇಷ್ಟ ಅಂಡ ಥ್ಯಾಂಕ್ ಯು ಪನ್ನೆರಡು ಇಷ್ಟ ಆಡ್ಪೆ ಅಂಚ ರಡ್ಡು ಗಿಫ್ಟ್ ತಿಕ್ಕಂದ್ರೆ ಥ್ಯಾಂಕ್ ಯು ರಡ್ಡು ಜನಕ್ಲ ವೀಡಿಯೋ ತೂ ಇರಕ್ಲಿಲ್ಲ ಕೇಕ್ ಕಟಿಂಗ್ ಮತ್ತು ಅಂಡು ದಾಲ ಬೇಕರಿ ಎದ್ದುಕೊಂತು ನಕ್ಕನೆ ಮಂತನ ಕೇಕ್ ಮತ್ತು ಅಂಚ ಅವಕ್ಕ ಸಿಂಪಲ್ ಅದು ಐಟು ದಾಲ ಬರೆತಿಜ್ಜಂಡು ಜಸ್ಟ್ ಜೇಮ್ಸ್ದು ಹಿಡ್ದು ಕೇಕ್ದ ಮಿತ್ತು ಆತೆ ಮಂತನ ಕಟ್